ಕಾಯಿ ಮುಂಚಿ ಎಣ್ಣೆಡು ಫ್ರೈ ಅವನಾಗ ನಮಕ್ ಅವು ತಿಂಡ್ರೆ ಖಾರ ಲಾಪುಜಿ ಪಟ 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 ಪುಡ ಅವಡು ಅವು ಪಟ ಪಟ ಎನ್ನ ಡೈಲಾಗ್ ಅದು ಬೋತುಂಡಿ ಸೆ ನಾನೆಲ್ಲ ಪೊಡಿ ಪೊಡಿ ಅವಡು ಲಾಯ್ಕಪ್ಪ ಎನ್ನ ಜೋಕ್ಲಿಗೆ ಇಷ್ಟ ಅವು ಅದ್ರ ಬಜ್ಜಿ ಬಾಯಿಗ್ಲ ತಿನ್ಪೇರು ಪೊಡಿ ಪೊಡಿ ಅಣ್ಣ ಬುರ್ಜಿ ಎಂಕುಲು ಬುರ್ಜಿ ದೊಟ್ಟು ಕೂಡ ಉನ್ಪ ಬಂತೇರು ಗಾಡಿದ ಸ್ಟೈಲ್ ಎಗ್ ಬುರ್ಜಿ ಟೇಸ್ಟ್ ಆತನ ನಾರ್ಮಲ್ ಹಿಡ್ದೆ ಅವು ಇಂಚ ನಾರ್ಮಲ್ ಹಿಡ್ದೆ ಮಾತರಿಗಳ ಅಸಲ್ ಮೇಲೆ ಯಾನ ನಿಕ್ಲೇನ ಮೊಕ್ಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ತುಡರದ ಬೊಲ್ಪು ಇನಿ ಯಾನಿಗಳಿಗೆ ಎಗ್ ಬುರ್ಜಿ ಸುಲಾಬಡು ಎಂಚ ಮಲ್ಪುನು ಬಕ ಬಾರಿ ಟೇಸ್ಟ್ ಹಾಕೊಂಡು ಯಾನ್ ಮಲ್ಪುನ ರೀತಿ ನಿಗಲಿ ಎಗ್ ಬುರ್ಜಿ ಮಲ್ತಾರಡ ಅವು ಎಂಚ ಮಲ್ಪುನ್ ಪಂಪಿನ ಯಾನಿಗಳಿಗೆ ತೋಜದ ಕೊರೆಗಲೆ ಬಲೆ ಇತ ಯಾನ್ ಮೂಲು ಎಗ್ ಬುರ್ಜಿ ಮಲ್ಪೆರೆಗ್ 10 ತೆತ್ತಿಗೆ ತೊಂದೆ ಒರಿಯಾಗ ನಮಕ್ ರಡ್ಡು ತೆತ್ತಿನ ಬಂಜಾರ ಎಗ್ ಬುರ್ಜಿ ತಿನ್ನೋಲಿ 10 ತೆತ್ತಿನ ಯಾನಿಸ ಸುರುಕು ಕಲತ ದಿವೆರೆಗೊಂಡು ಮಿಕ್ಸ್ ಮಲ್ತ ದಿವೆರೆಗೊಂಡು ಐಕ ಬೋಡಾದ ಅರ್ಧ ಚಮಚದಾತ್ ಮಂಜೊಲ್ದ ಪೊಡಿಗೆ ತೊಂದೆ ಬೊಕ ಅರ್ಧ ಚಮಚದಾತ್ ಮುಂಚಿದ ಪೊಡಿಗೆ ತೊಂದೆ ಬೊಕ ಅರ್ಧ ಚಮಚದಾತ್ ಎಡೆ ಮುಂಚಿ ಪೊಡಿಗೆ ತೊಂದೆ ಬೊಕ 1 ಚಮಚದಾತ್ ಉಪ್ಪು ನಿಗಿಲು 1 ಚಮಚದಾತ್ ಉಪ್ಪುಗೆ ತೊನೋಡು ಪಂಡ ಮಸ್ತ್ ತೆತ್ತಿಂಡು ತಂಚದ 1 ಚಮಚದಾತ್ ಪೊಡಿ ಉಪ್ಪುಗೆ ತೊಂದೆ ಈತೆ ಉನ್ನೇನಮ್ಮ ಇಂಚಿನ ಒಂಜಿ ಬಾಜನೊಗ ಪಾರ್ದು ಮಿಕ್ಸ್ ಮಲ್ತದಿ ಓಡು ತಲೆ ಇಂಚ ಮಿಕ್ಸ್ ಮಲ್ತದಿ ಓಡು ಇತ್ತ ತೆತ್ತಿ ಪೂರ ಉಡೆತದಾತಂಡು ಇತ್ತನ ಯಾನ್ ಎಕ್ಕಡೆನೆ ಪನ್ನಿನಕ್ಕ ಏನ ಮಾತ ಮಸಾಲ ಪಂತೆತೊಲೆ ಅವೇನು ಪೂರ ಐಕ್ ಪಾಡೋಡು ಪೂರ ಮಸಾಲನ ಐಕ್ ಪಾಡ್ದು ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತದಿ ಓಡು ಅವು ತೆತ್ತಿನ ಬೀಟ್ ಮಲ್ಪುನ ಒಂಜಿ ಉಪ್ಪುಣತೆ ಅವು ಇತ್ತಂಡ ಲಾಯ್ಕ್ ಎಂಡ್ ಅವು ಇಜ್ಜಿ ಅಂಚ ಧ್ಯಾನ್ 4 ಕುಡಿಯವೇನು ಇಂಚ ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತೊಂದುಲ್ಲೆ ಇಂಚ ಮಿಕ್ಸ್ ಮಲ್ತ್ ಪಾಡ್ನೆರ್ದಾವರ ನಮಕ್ ಅವು ಪೊಡಿ ಪೂರ ಗಟ್ಟಿ ಗಟ್ಟಿ ತಿಕ್ಕುಜಿ ಇಜ್ರ ಅವು ಪೊಡಿ ಪೂರ ಅಂಚೆಂಚೆನೆ ಗಟ್ಟಿ ಗಟ್ಟಿ ತಿಕ್ಕಿಲಕ್ಕ ಹಾಪುಣ ಅಂಚದು ಇಂಚೆ ಮಿಕ್ಸ್ ಮಲ್ದಿ ಓಡ್ ನಮ್ಮ ಇತ್ತೆ ಲಾಯ್ಕ್ ಮಿಕ್ಸ್ ಮಲ್ತದ ಉಂದೆ ನಂಚೆನೆ ದೀಕನಮ್ಮ ನಮಕ್ ನನ್ನ ಒಗ್ಗರಣೆಗೆ ಏನೇ ಪೂರ ಬೋಡು ಅವೇನು ತಯಾರು ಮಲ್ಪೆರುಂಡು ಇತ್ತೆ ಒಗ್ಗರಣೆ ದಿವೇರೆಗ್ ಯಾನ್ ಮುಲ್ಪ ಎಣ್ಣೆಗೆ ತೊಂದೆತಲೆ ನಿಗಲೆ ಗೋವು ಎಣ್ಣೆ ಬೋಡೋಗೆ ತೊನ್ನಲಿ ತಾರದೆಣ್ಣೆ ಯಾನ್ ತಾರದೆಣ್ಣೆಗೆ ತೊಂದೆ ಆಡ್ಬಕ್ಕ ಒಂಜಿ ಚಮಚದಾತ್ ಸಾಸೆಮಿ ಬೊಕೊಂಜಿ 7 ಎಸಳು ಬೆಳ್ಳುಳ್ಳಿ ಆಡ್ಬಕ್ಕ ಒಂಜಿ ರಡ್ಡ್ ಗೆರೆತಾತ್ ಬೇಸೊಪ್ಪು ಬೊಕ ಟೊಮೆಟೊ ತೊಲೆ ಟೊಮೆಟೊ ನಿಗಲಿಗೆ ಬೊಕೊಂಜಿ ಟಿಪ್ಸ್ ದಾದನ್ ಪನ್ನಡ ಬುರ್ಜಿ ಮಸ್ತ್ ಆವಡಾಣ ಇತ್ತೆ ಒಂಜಿ 5 ತೆತ್ತಿಗೆ ತೊಂದು ಮಸ್ತ್ ಬುರ್ಜಿ ಬೋಡಾಣ ನಿಗಲು ಟೊಮೆಟೊ ಜಾಸ್ತಿ ಪಾಡೋಡು ನೀರುಳ್ಳಿಲ್ಲ ಜಾಸ್ತಿ ಪಾಡೋಡು ಯಾನಿತ್ತೆ ಮೂಲು ಎಂಕ ಅವು ಇಷ್ಟ ಆಪುಜಿ ಮಸ್ತ್ ಟೊಮೆಟೊ ಬುರ್ಜಿ ಇಡ್ತಿಕ್ಕಂಡ ಯಾನೊಂದು ರಡ್ಡ್ ಟೈಪ್ ನಿಗಲೆ ತೋಜಾವೆ ಒಂಜಿ ಅರೆಪಜ್ಜಿ ಬುರ್ಜಿ ಬೊಕೊಂಜಿ ಮಸ್ತ್ ಡ್ರೈ ಮಲ್ತದು ಮಸ್ತ್ ರೋಸ್ಟ್ ಮಲ್ತದ ಅವು ಬುರ್ಜಿ ಎಂಚ ಮಲ್ಪ ನಂದು ರಡ್ಡ್ ತರೋಟ್ಲೈನಿಗಲೆ ತೋಜಾವೆ ಐಕಿ ಬೋಡದ ಎಂಕ್ ರಡ್ಡ್ ಟೊಮೆಟೊ ಬೋಡು ರಡ್ಡ್ ಟೊಮೆಟೊಗೆ ತೊಂದೆ ಒಂಜಿ ರಡ್ಡ್ ಕಾಯಿ ಮುಂಚು ಉನ್ನೆಲ್ಲಂಜನೆ ಮಸ್ತ್ ರೋಸ್ಟ್ ಮಲ್ತದು ಪಾಡ್ರೆಂಡು ಬೊಕೊಂಜಿ ಮೂಜಿ ನೀರುಳ್ಳಿ ಕಟ್ ಮಲ್ತಗೆ ತೊಂದಿತ್ತಲೆ ನೀರುಳ್ಳಿ ಕಟ್ ಮಲ್ದೆ ಆಡ್ಬಕ್ಕ ಲಾಸ್ಟ್ಗೆ ನಮಕ್ ಪಾಡ್ರೆಗ್ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಕಡೇಕ್ ನಮಕ್ ಒಂಜಿ ಅರ್ಧ ಚಮಚದಾತ್ ಗರಂ ಮಸಾಲದ ಪೊಡಿಗೆ ಪಾಡ್ರೆ ಉಂಡು ಅವ ಏನ್ ಬಕ್ಕ ಬನ್ಪೆ ಇತ್ತೆ ಒಂದೇನು ಕಟ್ ಮನ್ಪು ಗರಮ ನೀರುಳ್ಳಿ ಸಣ್ಣ ಮೂರೋಡು ಅವು ನಮ್ಮ ಗಾಡಿ ಪೂರ ತೂಪು ಜನೆ ಎಂಚ ಮೂರು ನಂದು ಅಂಚೆ ಸಣ್ಣ ಮೂರೋಡು ಇತ್ತೆ ಒಂದು ಸಣ್ಣ ಓಡು ನಿಗಲೆ ನೀರುಳ್ಳಿ ತುಲೆ ಇದು ಸಣ್ಣ ಓಡು ಅಂಚೆ ನಾನು ಪೂರ ನೀರುಳ್ಳಿನ ಮೂರುವೆ ತುಲೆ ನೀರುಳ್ಳಿ ಸಣ್ಣ ಮೂರ್ದಾಂಡು ಇತ್ತೆ ನನ್ನ ಟೊಮೆಟೊನ ಲಂಚೆನೆ ಸಣ್ಣ ಮೂರೋಡು ನಮ್ಮ ಸಣ್ಣ ಮೂರೋಡು ತುಲೆ ಈತ್ ಸಣ್ಣ ಓಡು ನಮಕ್ ಟೊಮೆಟೊ ಕಿನಿಗಿಂಜ ಕ್ಯೂಬ್ಸ್ ಲಕ ಮಲ್ಪಲೆ ಕಿನಿಗಿಂಜ ಈತಿತ್ ಮಲ್ಲ ಇತ್ತೆ ನಮ್ಮ ಅವು ಕಾಯಿ ಮುಂಚಿ ಲಂಚೆನೆ ಕಾಯಿ ಮುಂಚಿ ಇಂಚೆ ನಡು ಕಟ್ ಮಲ್ಪೆದೆ ಇಜ್ಜಿ ಕಿನಿಕಿಂಜ ರೌಂಡ್ ಕಟ್ ಮಲ್ಪೋಡು ಬಕ ಒಂದು ಕಾಯಿ ಮುಂಚಿ ಎಣ್ಣೆಡು ಫ್ರೈ ಅವನಾಗ ನಮಕ್ ಅವು ತಿಂಡ್ರೆ ಖಾರ ಲಾಪುಜಿ ಚಿತಲೆ ರೌಂಡ್ ಕಿನಿಗಿಂಜ ನಿಗಲ್ ಕಾಯಿ ಮುಂಚಿ ಜಾಸ್ತಿ ಇಲ್ಲ ಪಾಡೋಲಿ ದಾಲ ಖಾರ ಹಾಪುಜಿ ಅವು ನಿಗಲಿಗೆ ತುಲೆ ಒಂದು ರಡ್ಡ್ ಕಾಯಿ ಮುಂಚಿ ಮಸ್ತ್ ಖಾರ ಉಂಡು ಐಕು ಬೋಡದ ರಡ್ಡೆ ಕಾಯಿ ಮುಂಚಿ ಗೆತ್ತನು ಈಗ ನಾಲ್ ಕಾಯಿ ಮುಂಚಿ ಗೆತ್ತನೋಲಿ ಇತ್ತೆ ಒಂದೆಲ್ಲ ಬರಿಕ್ ದೀಕ ಇತ್ತೆ ನಮ್ಮ ಕೊತ್ತಂಬರಿ ಸೊಪ್ಪುಲ 3 ದೀಕ ಕಡೇಕ ಪಾಡ್ರೆ ಉಂಡು ನಮಕ್ ಕೊತ್ತಂಬರಿ ಸೊಪ್ಪು ಲಂಚೆನೆ ಬಾರಿ ಕಮ್ಮೆನ ಹಾಪುಂಡು ಬುರ್ಜಿ ನಮಕ್ ತುಲೆ ಇತ್ತೆ ಆಂಡ್ 3 ನಾನು ಒಗ್ಗರಣೆ ದೀದು ತೆತ್ತಿನ ಒಂದು ನೀರುಳ್ಳಿ ಟೊಮೆಟೊ ಪೂರ ಪಾರ್ದು ಫ್ರೈ ಮಲ್ತನಾಂಡು ಇತ್ತೆ ಮಲ್ಪುಗ ತುಲೆ ಪೂರ ರೆಡಿ ಆತಂಡು ಒಗ್ಗರಣೆಗೆ ಏನ ಮಾತ ಬೋಡು ನಮ್ಮ ಎಗ್ ಬುರ್ಜಿಗೆ ಪೂರ ರೆಡಿ ಆತಂಡು ಇಂಚಿನ ಒಂಜಿ ಬಣ್ಣಲೆಗೆ ತೊನ್ನೆ
ಊಲಾಪುಂಡು ಕೆಲವರು ನಾನ್ ಸ್ಟಿಕ್ದ ಒಂಜಿ ಬಣಲೆ ಎಪ್ಪುಂಡು ಐಟ್ ಮಲ್ಪುವೆರು ಅವು ಐಟ್ ಮಲ್ತಂಡಲ ಎಡ್ಡೆ ತುಲೆ ಬಣಲೆ ಬೆಚ್ಚ ಆತಂಡು ಬೆಚ್ಚ ಆಯ್ಬೋಕ ನಮ್ಮ ಎಣ್ಣೆ ಪಾಡೋಡು ಎಣ್ಣೆ ಪಾಡ್ಲೆ ಲಾಯ್ಕ್ ಬುರ್ಜಿಗ್ ಎಣ್ಣೆ ಎತ್ತಂಡ ಬೊಕ ತಾರದ ಎಣ್ಣೆತೆ ಅಂಚಾದು ತುಲೆ ಎಣ್ಣೆ ಬೆಚ್ಚ ಆತಂಡು ಎಣ್ಣೆ ಬೆಚ್ಚ ಆಯ್ಬೋಕ ಸಾಸೆಮಿ ಪಾಡ್ಲೆ ಸಾಸೆಮಿ ಪಟ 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 ಪುಡವಡು ಅವು ಪಟ ಪಟ ಎನ್ನ ಡೈಲಾಗ್ ಅದು ಬೋತುಂಡಿ ಸೆ ಪೂರ ವೀಡಿಯೋ ಇಡ್ಲ ತುಲೆ ಇಂಚ ಪಟ ಪಟ ಪುಡವಡು ಪುಡಾನಗ ಐಕ್ ನಮ್ಮ ಗುದ್ದು ದಿನ ಬೆಳ್ಳುಳ್ಳಿ ಪಾಡೋಡು ಕೆಲವರು ಏನ ಮಲ್ಪೇರು ಪನ್ನೆಂಡ ಕೆಲವರು ನೀರುಳ್ಳಿ ಪಾಡಿ ಬಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡುವೆರು ಯಾನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡುಜಿ ಯಾನ್ ಖಾಲಿ ಬೆಳ್ಳುಳ್ಳಿನ ಗುದ್ದುದು ಪಾಡುವೆ ಇತ್ತೆ ಒಂದು ಬೆಳ್ಳುಳ್ಳಿ ಲಾಯ್ಕ್ ಫ್ರೈ ಆಗೋದು ತುಲೆ ಬೆಳ್ಳುಳ್ಳಿ ಲಾಯ್ಕ್ ಕೆಂಪ ಅಂದ್ ಬರ್ತಂತ ತುಲೆ ತುಲೆ ಇಂಚೆ ಕೆಂಪಾವಡು ಐಕ್ ಗ್ಯಾಸ್ ಅಂತ ಕಮ್ಮಿ ದಿ ಒಡ್ಡಿಗೆಲು ಜಾಸ್ತಿ ದಿವರೆಲ್ಲೇ ಕರಂಚರೆ ಬಲ್ಲಿ ಒಗ್ಗರಣೆ ಕರಂಚಿಂಡ ನಮ್ಮ ಕೈ ಪಾಳಪುಂಡು ತುಲೆ ತಾತಂಡು ಈ ತಾಯಿ ಬೊಕ್ಕ ನಮ್ಮ ಮುಂದೆಕ್ ಬೇಸೊಪ್ಪು ಪಾಡ್ಗ ನಿಗಲು ಬೇಸೊಪ್ಪು ಲಂಚೇನಿ ಎತ್ಲ ಪಾಡೋಲಿ ಎಡ್ಡೆವು ತುಲಿ ಬೇಸೊಪ್ಪು ಪಾಡೋಡು ಬೇಸೊಪ್ಪು ಪಾಡ್ದು ಅದಾಗನೇ ನಿಗಲು ನೀರುಳ್ಳಿ ಕಟ್ ಮಲ್ತಿತ್ತನತೆ ಅವೇನು ಪಾಡ್ಲೆ ತೂ ಮೆಲ್ಲದಿಲ್ಲ ನಿಗಲಿ ಸೆ ನೀರುಳ್ಳಿ ಪಾಡ್ನಾಗ ಪೂರ ಏನ ಪಾಡ್ನಾಗಲ್ಲ ತೂ ಮೆಲ್ಲದಿ ಓಡು ಇತ್ತೆ ತೂ ಜಾಸ್ತಿ ದಿಲೆ ತುಲೆ ನೀರುಳ್ಳಿ ಈತ್ ಕೆಂಪ ಹೊಡ್ದಲೆ ಈತ ಕೆಂಪಾಯಿ ಬೊಕ್ಕ ನಮ್ಮ ಕಟ್ಟು ಮಲ್ತಿತ್ತಿನ ಕಾಯಿ ಮುಂಚಿನ ಇಕ್ಕ ಪಾಡ್ಗ ಕಟ್ಟು ಮಲ್ತಿತ್ತಿನ ಕಾಯಿ ಮುಂಚಿ ಎಣ್ಣೆ ದೊಟ್ಟುಗು ಲಾಯ್ಕ್ ರೋಸ್ಟ್ ಅವು ಇತ್ತೆ ಕಾಯಿ ಮುಂಚಿ ಪಾಡ್ದು ಒಂಚೂರು ಇಂಚೆ ಇಂಚೆ ಮಲ್ಪೋಡು ಮಿಕ್ಸ್ ಮಲ್ತಿ ಬೊಕ್ಕ ಇತ್ತೆ ನಮ್ಮ ಕಟ್ಟು ಮಲ್ತಿತ್ತಿನ ಟೊಮೆಟೊ ನೈಕ್ ಪಾಡ್ಗ ಟೊಮೆಟೊ ಲಂಚನೆ ಲಾಯ್ಕ್ ನಸೆ ಓಡು ಅವು ನಂಗೆ ತಿಂದ್ರೆ ತಿಕ್ಕೆರೆ ಬಲ್ಲಿ ಮಸ್ತ್ ಒಂದು ಲಾಯ್ಕ್ ಟೊಮೆಟೊದ ಗೊಜ್ಜುದಲಕ್ಕ ಓಡು ಇತ್ತುಲೆ ಮುಲ್ಪ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಲಾಯ್ಕ್ ಒಂದು ಸ್ಮ್ಯಾಶ್ ಆತಂತುಲೆ ಎಣ್ಣೆ ಪೂರ ಬುಡೋದು ಉಳ್ತುಲೆ ಇಂಚೆ ಎಣ್ಣೆ ಬುಡೋಡು ಇದು ಈತ್ ಬೊಡ್ತಾವನಾಗ ತೂ ಕಮ್ಮಿ ದೀದು ನಮ್ಮ ಎಕ್ಕಡೆನೆ ಕಲತ್ ದೀತಿನ ಅಂಚಿತ್ತಿನ ತೆತ್ತಿ ಒಂಜಾತು ಪೊಡಿ ಪೂರ ಪಾರ್ದು ತೆತ್ತಿ ಕಲತ್ತಿತ್ತತೆ ಅವೇನು ನಮ್ಮ ನೆಕ್ ಪಾಡೋಡು ತೂ ಕಮ್ಮಿದಿಲೆ ತುಲೆ ಇಂಚ ಪಾಡೋಡು ಲಾಯ್ಕ್ ಮಿಕ್ಸ್ ಹಾಕೊಂಡಿದ್ದೆ ನನ್ನ ತೂ ಜಾಸ್ತಿ ದಿಲೆ ಇದು ತುಲೆ ಮತ್ತೆ ಇಂಚ ಫುಲ್ ಸ್ಪ್ರೆಡ್ ಆವಡು ತುಲೆ ಬಣ್ಣಲೆಗೆ ಇಂಚ ಸ್ಪ್ರೆಡ್ ಆವಡು ಮತ್ತು ಬುಡ್ಲೆ ಇಂಚ ಸ್ಪ್ರೆಡ್ ಆಯ್ರೆಗ್ ಓಕೆ ಇಂಚ ಇಂಚ ಸೈಡೆಡ್ ಆಮ್ಲೆಟ್ ಲಕ್ಕ ಲಕ್ಕ ಬರೋಡು ಅದಾಗ ಅವು ಪೊಡಿ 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 ಅದು ಬರ್ಪುಂಡು ತುಲೆ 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 ನನ್ನ ಕೈಲು ತಪ್ಪರಗಿಜ್ಜಿ ಕೈಲು ಇಂಚ ಪಾಡೊಂದೇ ಪೊಡು ತುಲೆ ನಾವು ಪೊಡಿ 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 ಅದು ಬರ್ಪುಂಡು ತುಲೆ ಇಂಚ ಲಾಯ್ಕ್ ಪೊಡಿ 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 ಮಲ್ಪೋಡು ಅವು ಇಂಚ ಸೈಡ್ ಪೂರ ಪತ್ತದ ಕುಲ್ಲು ತುಪ್ಪುಡು ಅವೇನು ಪೂರ ಲಾಯ್ಕ್ ನಿಗಲು ಕೆರೆತ್ತದು ಇಂಚ ಮಲ್ಪೋಡು ಅವೇನು ಅಡಿ ಪತ್ತೆರೆ ಬಿಡ್ರೆ ಬೆಲೆ ಐಕ್ಯ ಪನ್ಯಾನು 10 ನಿಮಿಷ ಉಂಡತೆ ನಮ್ಮ ಲಾಯ್ಕ್ ಪೊಡಿ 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 ಮಲ್ಪೋಡು ತುಲೆ ಬಕ ಉಪ್ಪು ಪೂರ ತೂವೋಡು ಉಪ್ಪು ಖಾರ ನಿಗಲಿಗೆ ಏತ್ ಬೋಡು ಆತ ತೂವೋಡು ಕೆಲವರು ಏನು ಅಲ್ಪೇರು ಇತ್ತಲ್ಲಿ ಈತ ಪೊಡಿ ಆಗಿ ಕೂಡಲೇ ಕೆಲವರು ಅವೇನು ಜಾವ ದೀಪೇರು ಅದೇ ಈತೆ ಹೆಚ್ಚ ಬೇಯ್ಪೌಜೇರು ಕೆಲವರು ಈತೆ ಬೇಯ್ಪದು ಅವೇನು ಅದು ತಿನ್ಪೇರು ಅಂಡೆ ಯಾನಂಚತ್ತಿ ಯಾನೊಂದು ಬುರ್ಜಿನ ಪೊಡಿ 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 ಮಲ್ಪೆ ಲಾಸ್ಟ್ ಮುಟ್ಟ ತುಲೆ ಇತ್ತೆ ಒಂದು ಲಾಯ್ಕ್ ಮಿಕ್ಸ್ ಆವಡು ನಾನು ಯಾನ್ ಗ್ಯಾಸ್ ಲಂಚೇನೆ ಫುಲ್ಲು ದೀತಿಜಿ ಒಂದು ಮೀಡಿಯಮ್ ದಾತ ದೀತೆ ತೂ ಈ ತಾವನಾಗ ನಿಗಲು ಅಂತೆ ಉಪ್ಪು ತುಲೆ ಉಪ್ಪು ಬಕ್ಕ ಖಾರ ಸರಿ ಉಂಡಂದು ಉಪ್ಪು ಬಕ್ಕ ಖಾರ ಸರಿ ಇಜ್ಜಿದ ನಿಗಲು ಒಂಜಿ ಚೂರು ಉಪ್ಪು ಬಕ್ಕ ನಿಗಲು ಖಾರಗ್ ಬೋಡಾದು ಮುಂಚಿತ ಪೊಡಿ ಪಾಡೋಡು ಅಪ್ಪು ಇತ್ತೆ ತುಲೆ ಯಾನು ಅಂತೆ ತಿಂದು ತುಪ್ಪೆ ರುಚಿ ತುಪ್ಪೆ ಉಪ್ಪುಲ ಸರಿ ಉಂಡು ಖಾರ ಬೋಡಣ್ಣ ಚೂರು ಪಾಡ್ದನಮ್ಮ ಕರೆಕ್ಟ್ ಆತು ನಾನು ಒಂಜಿ ಚಮಚ ಉಪ್ಪು ಪಾಡ್ದೈತೆ 10 ತೆತ್ತಿಗೆ ಒಂಜಿ ಚಮಚ ಉಪ್ಪು ಕರೆಕ್ಟ್ ಹಾಕೊಂಡು ನಿಗಲು ಕಮ್ಮಿ ತೆತ್ತಿಗೆ ತೊಂದರೆ ಕಮ್ಮಿ ಪಾಡ್ಲೆ ಮತ್ತೆ ಖಾರ ಒಂಚೂರು ಕಮ್ಮಿ ಉಂಡು ಯಾನೇನು ಹಾಕ್ವೆ ನೆಕ್ ಒಂಜಿ ಚಮಚದ ಹತ್ತು ಮುಂಚಿದ ಪೊಡಿ ಪಾಡ್ವೆ ಕರಕಾರ ಅದು ಲಾಯ್ಕ್ ಹಾಕೊಂಡು ಐತೆ ಲಾಯ್ಕ್ ಮಿಕ್ಸ್ ಮಲ್ಪುಗ ಗರಂ ಮಸಾಲದ ಪುಡಿ ಇಟ್ಟೆ ಪಾಡ್ರಿ ಅತ್ತವು ಲಾಸ್ಟ್ ಪಾಡ್ರಿ
ತುಲೆ ನಾನೆಲ್ಲ ಪೊಡಿ ಪೊಡಿ ಅವಡು ಲಾಯ್ಕಪ್ಪ ಎನ್ನ ಜೋಕ್ಲಿಗೆ ಇಷ್ಟ ಅವು ಅದ್ರ ಬಜ್ಜಿ ಬಾಯಿಗೆಲ್ಲ ತಿನ್ಪೇರು ಪೊಡಿ ಪೊಡಿ ಆಂಡ ಬುರ್ಜಿ ಕೆಂಗೆ ಹೆಚ್ಚಾದ ಈತೇನೆ ಚಪಾತಿ ತಿನ್ರೆಗೆ ಉಪಯೋಗ ಮಲ್ಪುವ ಚಪಾತಿ ತಿನ್ರೆಗೆ ಬೋಡದು ಈತೆ ಜಾಸ್ತಿ ಅಂಕಲ್ ರೋಸ್ಟ್ ಮಲ್ಪುಜ ಈತೆ ಇನಿ ಆ್ಯಂಡ್ ರೋಸ್ಟ್ ಮಲ್ಪನೆಂಚ ಅಂತ ಹೋಜವೆ ತುಲೆ ಇದು ಈತ ಪೊಡಿ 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 ಆತನ್ ತುಲೆ ಈತ ಅವಡು ಮುಂದೆ ಯಾನು ಏನಕ್ಕೆ ಪೊಡಿ ಪೊಡಿ ಮಲ್ತಿನ ಪಂಡ ಈಗಲೂ ಅವು ಪಜ್ಜಿ ಪಜ್ಜಿ ದಲಕ ಎಗ್ ಬುರ್ಜಿ ತಿಂಡಾರಡ ಅವನಿಗಲೆ ಬಂಜಿ ಕಟದಿಲ್ಲ ಕಾಪುಡು ಐಕ್ಯಾನ್ ಈತ ಪೊಡಿ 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 ಮಲ್ತಂಡ ದಾಲ ಆಪುಜಿ ನಿಗಲಿಗೆ ಬಕ ಈತಾವನಾಗ ನಮ್ಮ ಅರ್ಧ ಚಮಚದ ಹತ್ತು ಗರಂ ಮಸಾಲದ ಪೊಡಿನ ಐಕ್ ಪಾಡೋಡು ಅವು ಜಸ್ಟ್ ಫ್ಲೇವರ್ಗೆ ಬೋಡೋದು ಕಡೇಕ್ ಪಾಡೋಡು ತುಲೆ ಬಕ ಖಾರ ಕಮ್ಮಿ ಅಣ್ಣ ನಿಗಲು ಒಂದು ಎಡ್ಡೆ ಮುಂಚಿದ ಪೊಡಿ ಪಾಡೋಲಿ ನಿಗಲಿಗೆ ಮುಂಚಿದ ಪೊಡಿ ಬೊರ್ಚಿದ ಎಡ್ಡೆ ಮುಂಚಿದ ಪೊಡಿ ಎಲ್ಲ ಪಾಡೋಲಿ ತುಲಿಸಿ ಈತ್ ಗರಂ ಮಸಾಲದ ಪೊಡಿ ಪಾಡ್ನು ಒಂಜಿ ಚೂರು ಅಂಚಿ ಇಂಚಿ ಮಲ್ಪುನು ತಲೆ ಆಡಕ್ಕ ಗರಂ ಮಸಾಲದ ಪೊಡಿ ಬಾಡಿ ಬಗ್ಗೆ ಜಾಸ್ತಿ ಪೊಡ್ತಿಜ್ಜಿ ಆಡೋಕ ನಮ್ಮ ಕಟ್ಟು ಮಲ್ತಿತ್ತಿನ ಅಂಚಿತ್ತಿನ ಕೊತ್ತಂಬರಿ ಸೊಪ್ಪು ನೈಕ್ ಬಿರ್ಕುಂತಲೆ ಬಿರ್ಕದು ಒಂಜಿ 2 ನಿಮಿಷ ಮಿಕ್ಸ್ ಮಲ್ತಾಡ ನಮ್ಮ ಎಗ್ ಬುರ್ಜಿ ತಯಾರಾಪುಡು ಈತ್ ಮಲ್ತಂಡ ಯಾವಂತಾರೆ 10 ತೆತ್ತಿಡು ನಮಕ್ ಈತ್ ಬುರ್ಜಿ ಹಣ್ಣು 5 ಜನ ಆರಾಮ್ಡು ತಿನ್ನೋಲು నేను ಒಂಜಿ ನಿಮಿಷ ಅಂಚೆನೆ ದೀಕ ಕಮ್ಮಿ ತೂ ಕಮ್ಮಿಡೆ ಮಲ್ಪೊಡು నేను ಜಾಸ್ತಿ ತೂ ದೀವೇರೇನೆ ಬಲ್ಲಿ ನಮ್ಮ ಬುರ್ಜಿಗೆ ಆತಂಡು ಒಂಜಿ ನಿಮಿಷ ಇಂಚ ಉಪ್ಪಾಡು ఒక రుచి తూవేరేಗೆ ఎక్కడ దించిల కాతొందు లేరు బత్తద ఆండే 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 ఆండేಗೆ ಏನೊಂದು లేరు ಜೋಕುಲು ಇದೆಲೆಪ್ಪುಗ ತುಲೆ ನಮ್ಮ ಬುರ್ಜಿ ರೆಡಿ ಆತಂಡು ಮುಲ್ಪ ಟೇಸ್ಟ್ ತೂವೇರೆಗೆ ಊರು ತುಂಬ ಬೈದೀರು ಯಾನಿನಿ ಒಟ್ಟಿಗೆ 2 ರೆಸಿಪಿ ಮಲ್ತೆ ಒಂದಿತ್ತ 2ನೇದ ರೆಸಿಪಿ ಆಗಲು ಸುರುತ ರೆಸಿಪಿ ಆಯ್ ಕೂಡ್ಲೇನೆ ಒಣಸಾದ ಆತನಗನ್ನ ಎಂಕುಲು ಬುರ್ಜಿ ದೊಟ್ಟು ಕೂಡ ಉನ್ಪ ಬಂತೇರು ಇತ್ತೆ ಆತಂಡು ಐತೆ ಗ್ಯಾಸ್ ಬಂದ್ ಮಲ್ತಗ ತುಕ ರುಚಿ ಇಂಚಾತನಂತುಕ ಎಗ್ ಬುರ್ಜಿ ಹೋಟೆಲ್ ಸ್ಟೈಲ್ ಸ್ಟ್ರೀಟ್ ಫುಡ್ ರೋಡ್ ಸೈಡ್ದ ಬರೋಪುಣತಿ ಗಾಡಿದ ಸ್ಟೈಲ್ ಎಗ್ ಬುರ್ಜಿ ಇಂಚಾಡ್ತಾನಂದು ಪನೋಡು ಬೆಚ್ಚುಂಡು ಚೊಕು ತಿನ್ನೆ ಅವು ಚೂರತ್ತವು ಮಲ್ಲನೆ ಕೈ ಆಯ್ತು ಒಂದು ಬೇಸಪ್ಪದ ಟೇಸ್ಟ್ ಆತನ ನಾರ್ಮಲ್ ಹಿಡ್ದೆಡ್ಡೆ ಅವು ಎಂಚ ನಾರ್ಮಲ್ ಹಿಡ್ದೆಡ್ಡೆ ನಂಗೆ ಭಾರಿ ಖುಷಿ ಆತನ ರುಚಿ ಆತನ ತೋಜೋಡು ಅವೇ ನಾರ್ಮಲ್ ಹಿಡ್ದೆಡ್ಡೆ ಆತನ ಗೀತೆ ಯಾಂದು ಪೆಂಚ ಆತನಂದು ಅಂದು ವೇದ ಪನ್ಲಕ್ಕ ನಾರ್ಮಲ್ ಹಿಡ್ದೆಡ್ಡೆ ಆತನ ಅದವೇದ ಎಸ್ ಬರ್ಲಾಗತ್ತಂಡು ಯಾನ್ ಏತೇತು ಕ್ವಾಂಟಿಟಿ ಪಂತೆತುಲೆ ಆತಾತೆ ಪಾಡ್ಲೆ ನಿಗಲು ಅವು 10 ತೆತ್ತಿ ಹಣ ಮಾತ್ರ ಇಜ್ಜಿ 5 ತೆತ್ತಿ ಹಣ ನಿಗಲು 1 ಚಮಚ ಉಪ್ಪು ಪಾಡ್ಲೆ ಅವು ಜಾಸ್ತಿ ಹಾಕೊಂಡು 5 ತೆತ್ತಿ ಹಣ ಅರ್ಧ ಚಮಚ ಉಪ್ಪು ಪಾಡ್ಲೆ ಬಕ ಯಾನ್ ಏತೇತು ಪಂತೆತುಲೆ ಆಯ್ತು ಅರ್ಧ ವಾಸಿಗೆ ತೊನ್ನೆ ಬೊಕ ನಿಗಲೆ ಬೋಡ ಹಣ ಈರುಳ್ಳಿ ಟೊಮೆಟೊ ಎಲ್ಲ ಜಾಸ್ತಿ ಪಾಡೋಲಿ ಈತ ಆತನೆ ಕನ್ನ ಬತ್ತಲೆ ಇದು ತುಯ್ಯಾರು ಬೈಯದ ಪೊರ್ತುಗು ತೊಡು ಅವನಾಗ ನಮ್ಮ ರೋಡ್ ಸೈಡ್ಗೆ ಬೋದು ರೋಡ್ದ ಸೈಡ್ ಉಪ್ಪು ನಂಚಿತನ ಗಾಡಿದ ಅಂಗಡಿಡು ಆಮ್ಲೆಟ್ ಆಯ್ಡ್ಬಕ್ಕ ಮ್ಯಾಗಿದ ಮಿತ್ತಗೆ ಹಾಫ್ ಬಾಯ್ಲ್ ಪಾಡ್ದು ಆಯ್ಡ್ಬಕ್ಕ ಬುರ್ಜಿ ಮಾತ ತಿನ್ಪ ಅಂಚಿನನೆ ಬುರ್ಜಿ ಎಗ್ಗದ ಬುರ್ಜಿ ಬಣ್ಣ ತೆತ್ತಿದ ಬುರ್ಜಿ ಎಂಚ ಮಲ್ಪುನು ಪನ್ಪಿನ ಒಂಜಿ ವಿಡಿಯೋ ನಿಕಲ್ ತುಯ್ಯಾರು ಈ ಒಂಜಿ ರೆಸಿಪಿ ನಿಕಲಿಗೆ ಇಷ್ಟ ಆತನಂದು ಎನ್ನೊಂದುಲ್ಲೆ ನಾನು ಒಂಜಿ ಡೆಡ್ ರೆಸಿಪಿ ತೊಟ್ಟಿಗೆ ಯಾನ್ ನಿಕ್ಲೆನ ತುಂಬ ಬರ್ಪೆ ಅದ ಮುಟ್ಟ ನಿಗಲು ಎನ್ನ ಚಾನಲ್ ಅಂತೂ ಒಂದು ಪ್ಲೇ ಬಕ್ಕ ಏರಿಯರ್ ಸಬ್ಸ್ಕ್ರೈಬ್ ಮಲ್ದ ಜರ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕನ ಫ್ಯಾಮಿಲಿ ಮೆಂಬರ್ಸ್ ನೊಟ್ಟಿಗೂ ಈ ಒಂಜಿ ರೆಸಿಪಿಯಿಂದ ಶೇರ್ ಮಲ್ಪ್ಲೆ ಅಂತ ಅನ್ನೋದು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲಾ ಬಾಯ್